ತೊಕ್ಕೋಟು ಕೆರೆಬೈಲು ಕೊರಮಾಡಿ ಹಿತ್ಲುದ ಪೊರ್ಲುದ ಸಹಜ ಸೌಂದರ್ಯದ ನಾಗಬನಟ್ ನಾಗರ ಪಂಚಮಿದ ಆಚರಣೆ ಅಂಗಾರ ಕಾಂಡಿಡ್ದು ಮಧ್ಯಾಹ್ನ ಮಠ ನಡೆತನು. ತೊಕ್ಕೋಟು ಕೊರಮಾಡಿ ಹಿತ್ಲು ಶ್ರೀ ನಾಗಬ್ರಹ್ಮ ಕೋರ್ದಬ್ಬು ದೈವಸ್ಥಾನದ ಶ್ರೀ ನಾಗಬ್ರಹ್ಮ ಸಾನ್ನಿಧ್ಯಡ್ ನಾಗರ ಪಂಚಮಿದ ಆಚರಣೆ ಅಂಗಾರ ಕಾಂಡೆ ನಡಪಾಯಿರು. ಭಕ್ತ ಬಂಧುಲು ಬೊಂಡಾಭಿಷೇಕ ಪೇರು ಪಂಚಾಮೃತ ಅಭಿಷೇಕದ ಸೇವೆ ತಂಬಿಲ ಸೇವೆಯನ್ನು ಸಂದಾದು ನಾಗರ ಪಂಚಮಿದ ವಿಶೇಷ ಪೂಜಾ ಸೇವೆಡು ಪಾಲ್ಪಡೆಯರು. ಕೊರಮಾಡಿ ಹಿತ್ಲು ಶ್ರೀ ನಾಗಬ್ರಹ್ಮ ಕೋರ್ದಬ್ಬು ದೈವಸ್ಥಾನದ ಪ್ರಮುಖರು ಪೂಜಾ ಸೇವೆದ ಮುತಾಲಿಕೆಡಿತ್ತೇರು.